ಪಪ್ಪ ನಿಕುಲ ಪಪ್ಪ ಬಾಡಿಗೆ ನನ್ನ ವರಿಪಾವಲಿಂದ ದಾದ ಬೆಲಿ ಮುಡುಪು ಜತ್ತ ದಾದ ವಿಷಯ ನಾನು ಫುಲ್ ಪಿಕ್ಚರ್ ದೆಪ್ಪದು ಬಂದಿರ್ತದೆ ಅಂದೆ ಅವು ಸೂಪರ್ ಹಿಟ್ ಆವಂದೆ ದಾಲ ಹಿಟ್ ಆವಂದೆ ಸೂಪರ್ ಹಿಟ್ ಆಪನು ದಾಲ ಬಾಡಿ ಅದ ಪಿಕ್ಚರ್ ಸೂಪರ್ ಟಾಪ್ ಕಾಸು ಇರಬಾರ್ದು ಕಾಸು ಬಾಡ್ಲಿ ಸರಿ ಪಾಡ್ಲೆ ಕಾಸು ಬಾಡ್ಲೆ ಕಾಸು ಬಾಡ್ಲೆ ಎಂಚ ಬಾಡ್ಲೆ ಮೂರು ಸರಿ ಗಟ್ಟಿ ಚಡ್ಡಿ ಬಾಡ್ರೆ ಕಾಸು ಬಾಡ್ಲೆ ಎಂತದ ಈ ಎಲ್ಲಿಪ್ಪುನಗ ಜ್ಯೋತಿಷ್ ಒಂಜಿ ಪಾತ್ರ ಬಂತು ಇರ್ನ ಮಗೆ ಮಾಮಲ್ಲ ಡೈರೆಕ್ಟರ್ ಆಪೇನು ಆಡ ಕೂಡ ಒಂಜಿ ಪಾತ್ರ ಬಂತಿರ್ಲೆ ಇರ್ ನಮಗೆ ಮಾಮಲ್ಲ ಪಿಕ್ಚರ್ ಡೈರೆಕ್ಟರ್ ಆಪೆ ಆಂಡ ಇರ್ ಮಾತ್ರ ನಟ್ಟು ನ್ಯಾಪಾರ ನಟ್ಟು ಆಂಡವಲ್ಲ ನಿನ್ನ ಪಿಕ್ಚರ್ ಕಾಸು ಮಾಡು ಪಿಕ್ಚರ್ ದಾದ ಸೀನ್ ಎಂಚ ಎಂಚ ಅಂತ ಬಂತು ಸ್ಕ್ರಿಪ್ಟ್ ಪೂರ ರೆಡಿ ಬಂತು ರೆಡಿ ಉಂಟು ಕ್ಯಾಮರಾ ಇದ್ದದ್ದು ಹೀರೋ ಯಾರು ಗೊತ್ತಾಗ ಹೀರೋ ಏನು ಶಿವರಾಜ್ ಕುಮಾರ ಶಿವಾಜಿ ಕುಮಾರ ಸುದೀಪ ಬಗ್ಗ ದರ್ಶನ್ ನಮ್ಮ ಮುನ್ನೆ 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 ಜನ ತಿಕ್ಕುದು ಮಾರೆ ಮುನ್ನೆನಾ ಕೆವಿಗೆ ನಂದಿನಿ ಕಾಸು ಮಾಡ್ಲಿ ಮಾಡ್ಲಿ ಲೆಕ್ಕ ಕಾಸು ಮಾಡ್ಲಿ ಇಟ್ಟವು ಹೀರೋಯಿನ್ ಹೀರೋಯಿನ್ ಅವಳ ಗೊತ್ತಾಗಿದೆ ನಿಮಗೆ ಹೀರೋಯಿನ್ ಏರಿ ಸೌಮ್ಯತ ಓ ಒಂದು ಪದ ವ್ಯಕ್ತಿ ಸೌಮ್ಯನಾ ಅಂದ ಮತ್ತೆ ಮೂರ್ತ ಮಾಡ್ಬೋದಾ ಈಗ ತಾರ ಆಯ್ತಾ ಒಳಗಿಂದ ತಾರ ಆಯ್ತಾ ತಾರ ಅಂದ್ರೆ ತಾರ ಅಂದ್ರೆ ಮಗ ಅದು ಕರ್ಕೊಂಬಿಡು ಆಯ್ತಾ ಕರ್ಕೊಂಬಿಡು ನಿನ್ನ ಸಾವಿಗೆಲ್ಲ ಆಗ್ತದೆ ಕರ್ಕೊಂಬಿಡ ನಿನ್ನ ಸಾವು ದಾನಿ ಹೆಂಗ ತುಳು ಬರ್ಪುಜಿಂದ ಅನಾದಿ ಕಾಲದ ಕಟ್ಟೆ ಪೂರ್ವಕಾಲದ ಪದ್ಧತಿ ಧರ್ಮ ಇತ್ತಿನ ಮಣ್ಣು ಸತ್ಯದ ಸಾದಿ ನಾಗನೆಡೆ ಸರ್ಪಜಡೆ ಇಂಚಿಚ್ಚಿನ ಮಣ್ಣಿಡೆ ಪುಟ್ಟದ ಪೊಲೈನ ತುಳುವೆ ಇಂಬೆ ತುಳುವೆ ಈ ಕಲುವೆ ಅರ್ಜೆಂಟ್ ಒಂಜಿ ಎಲ್ಲ ಮೂತ್ರದಾನ ಶಿಬಿರ ಎಲ್ಲ ಜೊತೆ ಇತ್ತೇನೆ ಮೂತ್ರದಾನ ಶಿಬಿರ ಉಂಟು ಇದು ಬರೋಡವೆ ಒಂಚೂರು ಬಿಸಿ ಇಲ್ಲ ಮೂತ್ರದಾನ ಅತ್ತೆ ಮೂತ್ರದಾನ ನೇತ್ರದಾನ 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 ರಕ್ತದಾನ ರಕ್ತದಾನ ಈ ಬತ್ತಿನೆಟ್ಟಾಂಡು ವಿಷಯ ಎನ್ನ ಮಗನ ಪಿಕ್ಚರ್ದ ಮುಹೂರ್ತ ಈ ಈ ಲಡ್ಡು ಪಾತೆ ಪಾತೆ ಮುಹೂರ್ತ ತಾರ ಇಟ್ಟಿಕ್ಕಿದ್ದೀನ ಮಾರ್ರೆ ಹೆಚ್ಚಿನ ಅವಸ್ಥೆ ನೆಡ್ದು ಬೊಲ್ಲುಗಲ್ಲ ಈ ಲಡ್ಡು ಪಾತೆ ಇತ್ತೆ ಏನ ಪಿಕ್ಚರ್ ಎನ್ನ ಮಗನ ಈರೇರು ಯಾನ ನಮ್ಮೆ ಈರೆ ಬಲ್ಲತಿ ಯಾನೇ ಪಾತ್ರೆ ಸರಿ ಇನಿ ಇನಿ ಎನ್ನ ಮಗನ ಪಿಕ್ಚರ್ದ ಮೂತ್ರ ಕ್ಲಬ್ಬೇ ಬರ್ತೀನಿ ಮುಹೂರ್ತ ಇನಿ ನಿಕ್ಕು ಮಾತ ಉಲ್ಲ ಎಲ್ಲ ನಿಕ್ಕು ಮಾತ ಸೈಪ ಎಲ್ಲ ನಿಕ್ಕುಲು ಪಿಕ್ಚರ್ ಸಪೋರ್ಟ್ ಮಾಡ್ಬೋದು ಇನಿ ಯಾನ್ ಈ ಪಿಕ್ಚರ್ಗೆ ಕಾಸು ಬಾರ್ದೆ ಎಲ್ಲ ನಾನು ನಟ್ನಾಲಕ ನಟ್ನಾಲಕ ಮಾಡ್ಪರವಲ್ಲಿ ನಾನು ಬೆರ್ಪೋಡು ಆದರ್ಪೋಡು ಸರಿ ಇನಿ ಎನ್ನ ಮಗನ ಪಿಕ್ಚರ್ ರಿಲೀಸ್ ಆದ ಒಂಜಿ ವಾರಡು 1.5 ಕೋಟಿ ಕಲೆಕ್ಷನ್ ಬರುಡು ಬರುವ ಬರುಡು 1.5 ಕೋಟಿ ಬರುಡು ಯಾನ್ ಒಂದೇ ಕಾಸು ಬಾಡು 1.5 ಕೋಟಿ 1.5 ಕೋಟಿ 1.5 ಕೋಟಿ ಓಟಿ ಬರ್ರದಿಕ್ಕಂದ ಮಾರ ಸ್ವಾಮಿ ದೇವರೇ ಒಳಗಡೆ ಚಟ್ನಿ ಆಗ್ತದೆ ಚಟ್ನಿ ಗೋಡೆಕಿ ನನ್ನ ಮೂಜಿ ಸಾರಿ ಸೇರು ನೋಡಿ ಹಾಕೋಡು ಅಂದ ನಿಕ್ಕುಲ ಎಂಗಿನ ಮೂರ್ತ ಮಂತಿನ ಮಾಟ ಕಲೈನ ಮೂರ್ತದಲ್ಲಿ ನಂಗೆ ಹಾಕ್ತಿರಂದು ಅಂದ ಈಗ ಆ ನಿಕ್ಕುಲ್ಲ ನನ್ನ ಮೂಜಿ ಸಾದಿ ಸೇರು ನೋಡಿ ಹಾಕ್ತಲ್ಲ ಅವನ್ನ ಇನ್ನು ಪಿಕ್ಚರ್ ಪೂರ ನಿನ್ನ ಅದ ಹೀರೋ ಏರಿಯಾ ಹೀರೋ ನಾ ಮುನ್ನ ಮತ್ತೆ ಏರೆ ಮುನ್ನೆ ಏ ಕಿವಿಗೆ ನನ್ನೆ ನೀ ಕಾಸು ಪಾಟ್ನೆ ಇರು ಸತ್ಯ ಪನ್ಪೆ ಈರ್ ನಟ್ಟುನೆ ಆಪುಚಾರ್ ಈರ್ ನಟ್ಟುನೆ ಆಪುಚಾರ್ ಈರ್ ನಟ್ಟುನೆ ಆಡನೆ ನಟ್ಟುವ ಆಯ್ನ ಹೀರೋ ಬಸ ನಾವ ಮಾರೆ ನಾವ ಎನ್ನ ತರಕ್ಕೆ ತಾರೆ ರಾಕಿನಿ ಎನ್ನ ತರಕ್ಕೆ ತಾರೆ ರಾಕಿನಿ ಆ ತಾರ ಏರೆಗೆ ಹಾಕಿ ಅಣ್ಣ ಅವಳು ಅಲ್ಲ ಮೂಚಿ ಸಾತಿ ತಿಕ್ಕುಜಿ ಅಂಚೆ ಈ ಮೂಚಿಗಷ್ಟೇ ಬರೋದಿತ್ತೆ ಅಂಚೆ ದೆತ್ತಿನಿ ಹಾಕಿ. ಜನ ಏನ್ ಮಾರ ಗಾಡಿ ಗಾಡಿ ಬರ್ತದೆ ಮೂಲೆ ಅವನು ಶೋ ಮಂತ ಏನು ಗೊತ್ತಾಯ್ತಾ ಓ ರಾಮ ದೇವರೇ ಮೇನ ಮಾಮಿನ ಮಗೇಸ ಅಂದ ನಂದಕಿಶೋರೇ ಬಣ್ಣದ ಮೇನ ಪುದರ್ ಓ ರಾಮ ದೇವರೇ ಮೇನ ಅವಸ್ಥೆ ಮೇನೆ ಕೇಳಿ ನಾನ ಮೇ ಎಂಚ ಪಟ್ಟದ ಮೇ ಧನು ಇಚ್ಚನ ಧನು ಮೇನ ಬಾರಿ ಮಲ್ಲ ಫ್ರೆಂಡ್ ಅಂಚ ವಿಲನ್ ಆವಡ್ದ ಆಸೆ ಒಂಜಿ ಕನ್ನಡ ಇಂಡಸ್ಟ್ರಿ ವಿಲನ್ ಆವಡ್ದ ಪ್ರಕಾಶ್ ರಾಯ್ ವಿಲನ್ ಆವಡ್ದ ಆಸೆ ಅಂಚ ಧನು ಲೆತ ಅಂಚ ಧನು ಮೇನ್ಲೆ ತಂದು ಪೋಯಿ ತಂದು ಪೋದು ಓಡಿಲೆ ತಂದು ಪೋಯಿ ಸುದೀಪ್ ನ ಇಲ್ಲ ತಂದು ಪೋಯಿ ಎಂಟ ಪಂತಿನಿ ಜಗಳ ಸ್ಟೋರಿ ಬಿ ಸುದೀಪ್ ಇಲ್ಲ ತಂದು ಸುದೀಪ್ನ ಅಮ್ಮ ಇಲ್ಲದ ಪಿದೈ ಸಿಟೌಟ್ ತಲ್ಪ ಈರೆ ಕತ್ತಿರಂದು ತಪ್ಪ ಸುದೀಪ್ ಫಿಲ್ಮ್ ಆಕ್ಟರ್ ಬನ್ಪಿನಿ ಓಡೆ ಓಡೆ ಬೆಟ್ಕ ಬಿಬಿ ಅಡೆ ಬಿಟ್ಟ ಆದಾಗ ದನ್ನ ತಮತೆ ಗೊತ್ತ ಮೇನಿತ್ರ ಕಾಸನ್ನು ಪೂರ ಖರ್ಚು ಮಂತೆ ಪಕ್ಕ ವಿಲನ್ ಲೈಜಿ ಮೇನಿತ್ರ ಕಾಸಲೆ ಚೂರು ಪೆಟ್ಟುಕಮ್ಮಿ ಪೆಟ್ಟುಕಮ್ಮಿ ಇತ್ತೆ ಅಲಕ ಪೋತು ನಾನು ಮಾರೆ ಸರ್ ತಾರೆ ಬುಡ್ದು ಅಲಕ್ಕ ಪೆಟ್ಟುಕಮ್ಮಿ ಇತ್ತೆ ತುಲೆ ಇತ್ತೆ ಪೋಪಿ ಇಂಚ ಮನ್ಪಿ ಕಾರ್ ಕಾರ್ ಗಿರ್ಮುನ ದಾದ ಅಂತ ಕೇಳಿ ಅವ ದಾದ ಅಂತ ಗೊತ್ತ ಬಿಲ್ ಗೊತ್ತ ಬರ್ಪೇನೆ ಇತ್ತೆ ತುಲೆ ಕಾರ್ ಗಿರ್ಬೇಕು ಕಾರ್ ಗಿರ್ಮಿನಿ ಎನ್ನ ಮನಲೆ ಸಮಾಂಡು ಕರೆಕ್ಟ್ ತಾರೆ ಗುರುನತ್ತ ಮಾರುದು ಮಣ್ಣು ಆಗ ಮಾರಲ್ಲ ತೀರೇ ಮಾರಲಿ ಮಾರ ತಾರೆ ಗುರುನಟ್ಟ ಮಾರಲು ಸಮಾನ ಮಾರೆ ಪುಣ್ಣ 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 ಏನ್ ಚಾಯ್ ಪುಡ ಲೆಫ್ಟ್ ಲೆಫ್ಟ್ ಪುಣ್ಣ ಪುಣ್ಣ ಲೆಫ್ಟ್ ಒಂದು ಜೆತ್ತು ಸೇರ ಉಪ್ಪುದೆ ಇವಾಗ ಕುಲ್ಲು ಸಾಯಿ ಪೂಜೆ ಇದೆ ಕುಲ್ಲು ಕುಲ್ಲು ಇತ್ತೆ ಕುಲ್ಲು ಸಾಯಿದೆ ಕುಲ್ಲು ಕುಲ್ಲೆ ಕುಲ್ಲು ಕುಲ್ಲು ಎನ್ನ ಪಿಕ್ಚರ್ದ ಹೀರೋ ಎನ್ನ ಪಿಕ್ಚರ್ದ ಹೀರೋ ಎನ್ನ ಪಿಕ್ಚರ್ದ ಹೀರೋ ಒಂದು ಪಿಕ್ಚರ್ದ ಹೀರೋ ಕಾಣೆ ಕಾಣೆ ರಪ್ಪ ಕೇಳ ಅದು ಎನ್ನ ಪಿಕ್ಚರ್ ಮೀನು ಮಾರನ ಅಂಬೆ ಗೊತ್ತೆ ಮೋನೆ ತುಲೆಗೆ ಮೀನು ಮಾರನೇ ಮೋನೆ ನಿನ್ನ ಮೋನೆ ಈ ಮೋನೆ ಮೀನು ಮಾರನೇ ಮೋನೆ ಈ ಮೋನೆ ಮೀನು ಮಾರನೇ ಮೋನೆ ಈ ಮೋನೆ ಮೀನು ಮಾರನೇ ಮೋನೆ ಈ ಮೋನೆ ನಾಯಿಂದ ಮೋನೆ ಕರೆಕ್ಟ್ ಇತ್ತೆ ಮನ್ಕುಲು ಕುಲ್ಲು ನಾನು ಆಕ್ಷನ್ ಬಂದಾಗ ನೀನು ಒತ್ತೋಡು ಆಕ್ಷನ್ ಬಂದಾಗ ಒತ್ತೋಡು ಅವು ಮೀಂದ ಪುನಃ ಮೀಂದಾತ ಆಕ್ಷನ್ ಬಂದಾಗ ಒತ್ತೋಡು ಇತ್ತೆತ್ತು ಆಕ್ಷನ್ ಬಂದಾಗ ಒತ್ತೋಡು ಅಬ್ಬಾ ಸೌಂಡ್ ಸೌಂಡ್ ಇನ್ನ ಕೆಬಿಟಿ ಇಜ್ಜಿ ಮಾರ ಸೌಂಡ್ ಬರ್ಪುಂಡು ಆಕ್ಷನ್ ಬಂದಾಗ ಒತ್ತೋಡು ಆಕ್ಷನ್ ಬಂದಾಗ ಒತ್ತೋಡು ನಡೀತಾ ಮಾತಾಡಿತಾ Lights, camera, rolling, action. Cut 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 cut. ಒಂದು ನಿಮಿಷ ಒಂದು ನಿಮಿಷ ಕುಸುಮಕ್ಕ ಮೀನು ಬೈಜಿ ಶೂಟಿಂಗ್ ಆರ್ ಪುಲ್ಲೆ ಕಲ್ಯಾಣದ ಮೀನು ಬೈಜಿ ನಾನು ಬೈದಿನ ಅಲ್ಲ ಗೈಟ್ ಇರ್ತಾರೆ ಬೈಜಿ ಕುಸುಮಕ್ಕ ಅವ ಎಂಗ್ಲ ಶೂಟಿಂಗ್ ರಡ್ಡೇ ಸಲ ಒತ್ತಾರೆ ರಡ್ಡೇ ಸಲ ಒತ್ತಾರೆ ರಡ್ಡೇ ಸಲ ಒತ್ತಾರೆ ಗೊತ್ತನದ ರಡ್ಡು ಸಲ ಒತ್ತನ ರಡ್ಡೆ ಸಲ ರಡ್ಡೆ ಸಲ ಓ ಡೈರೆಕ್ಟ್ ಯಾನು ಪಕ್ಕ ಕೆಲವು ಅಮ್ಮ ಅಲ್ಲ ರಡ್ಡೇ ಸಲ ಒತ್ತಾರೆ ಇತ್ತೆ ಹೀರೋಯಿನ್ ಬರ್ತದೆ ಮೀನ್ಗೆ ಬರೋಡು ಹೀರೋಯಿನ್ ಮೀನ್ಗೆ ಬರೋಡು ಏ ಆವ್ ಹೀರೋಯಿನ್ ಹೀರೋಯಿನ್ ಆ ಹೀರೋಯಿನ್ ಹೀರೋಯಿನ್ ಯಾನ್ ಯಾನ್ ಮೀನ್ ಮಾಡುವೆ ನೋಡಿ light camera rolling action. ಹಾ ಸರಿ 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 ಕರೆಕ್ಟ್. ಇತ್ತ ಹೀರೋಯಿನಿ ಮೀನಿಗೆ ಎತ್ತು ಕೇಳಿನಾಗ ಹೀರೋಯಿನಿ ಹೀರೋಯಿನ್ ಆ ಹೀರೋಯಿನ್ ಯಾ ಮೀನ್ ಮಾಡುವೆ ಮೀನ್ ಮಾಡುವೆ ಹಾ ಹೀರೋಯಿನ್ ಮೀನಿಗೆ ಎತ್ತು ಕೇಳಿನಾಗ 100 ರೂಪಾಯಿಗೆ 10 ಬರೋದು 100 ರೂಪಾಯಿಗೆ 10 ಬರೋದು ಕರೆಕ್ಟ್ ಅದಾ ನೋಡಿ ನೋಡಿ light camera rolling action. ಮೀನಿಗೆ ಎತ್ತು 10 ರೂಪಾಯಿಗೆ 100. ಏ cut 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 ಎಂದ ಎಂದ ಬನ್ನಿ ಎಂದ ಬನ್ನಿ 100 ರೂಪಾಯಿಗೆ ಬರ್ತದೆ ಅದು ಬೇರೆ ಕಟ್ಟು ಕಟ್ಟು ಬನ್ನಿ ಕಟ್ಟು ಕಟ್ಟು ಅವಿ ಬಣ್ಣ ಯಾರು ಬಂತೇಳಿ ಅಣ್ಣ ಎಂಜಿನ ಇಂದು 10 ರೂಪಾಯಿಗೆ 100 ಎಂಜಿನ ಮೀನು ಯಾವ ತರುತ್ತಾಯ ಈ ಲಾಸ್ ಹೋಗೋಣ 100 ರೂಪಾಯಿಗೆ 10 ಬಂದ್ರೆ ಇದೆಲ್ಲ ಮೋಣೆ ಇಪ್ಪ ನೀ ಚೊಲ್ಲೋಣ ಎನ್ನಂದು 100 ರೂಪಾಯಿಗೆ 10 ಚೊಲ್ಲೋಣ ಗೊತ್ತಾಯ್ತಾ ಮನಸಲ ಸರಿದಾ lights camera rolling action. ಮೀನಿಗೆ ಎತ್ತು 100 ರೂಪಾಯಿಗೆ 10. ಇತ್ತೆ ಹೀರೋಯಿನ್ Heroine ಬಣ್ಣಾಗ heroine ಬನ್ನೋಡು ಈ ಮೀನು ಮನ್ಪು ಯಾನ್ ಅರೆಪ್ಪು ಅನ್ಪು ಎಂದು ಈ ಮೀನು ಮನ್ಪು ಯಾನ್ ಅರೆಪ್ಪು ಅನ್ಪು ಎಂದು lights camera rolling action. ಈ ಮೀನು ಮಲ್ಪು ಯಾನ್ ರೇಪ್ ಮಲ್ಪು ಪಿಕ್ಚರ್ ಗಿಚ್ಚರ್ ಸುದ್ದಿ ಹತ್ರ ಜಾಗ್ರತೆ ನಿಕ್ ಬೆನಿಯರ ಸಂಕಟನ ಕೈಗಾರ ಕಟ್ಟಿದ್ದ ಬೋಲ ಅವಳೆ ಅದು ಕಟ್ಟೆಸ್ನ ರೇಪ್ ಬೋಲ ಅವಳೆ ಬೋಲ ಬೋಲ ರೇಪ್ ಈ ಬೋಬಳ ಇಕ್ಲ ಮಾರು ಲಕ್ಕೆ ಹೋಯ ಹೋಯ ರೇಪ್ ಮಲ್ಪು ಯಾನ್ ಏನ ಕಂತಲ್ವೆ ಅಂದ ಏನ ಕೆಟ್ಟದ ಆಜಂದ ಯಾನ್ ತೋಕ ರೇಪ್ ಮಾಡ್ಪ ಬೋಬಳ ಅಲ್ಲ ಅವ ಮತ್ತೆ ಸರಿಗೆ ಅದ ಒಣ ಒಂದು ಚಾನ್ಸ್ ಕೊಡ್ಲಿ ಹೋಯವರ ಮಾಡ್ಲೇ ಮತ್ತೆ ಮತ್ತೊಂದು ಶೂಟಿಂಗ್ ಪಕ್ಕದ ಓಲೆ ಮಾರಪ್ಪ ಬಾರಿ ಬರ್ರೆ ಬಂಡ ಎಂಚಿನ ಅವಸ್ಥೆ ಭಯಂಕರ ಫೋನ್ ಮಾಡ್ತದೆ ಅಣ್ಣ ಬಾರಿ ಬುಡಾರದ ತம்பಿ ಬಾರಿ ಅಪರೂಪ ಇರು ಯಾನು ತೋಕ ರೇಪ್ ಮಲ್ಪೆ ರೇಪ್ ಮಲ್ಪ ಎಂತ ಅವಕಾಶ ನೆದ್ದಿ ಅಂದ ರೇಪ್ ಮಲ್ಪನ ಯಾನು ಪುರ್ಸೋತುಡುಲ್ಲೆ ಬಲ ಬಲ ರೇಪ್ ಮಲ್ಪ ಬಲ ಬಲ ರೇಪ್ ಮಲ್ಪಿಯ ಪುರ್ಸೋತುಡುಲ್ಲೆ ಬಲ ಬಲ ಏರಿಯ ಎಂಕು ಪುರ್ಸೋತಿದ್ದಿ ರೇಪ್ ಮಲ್ಪ ಪುಣ್ಯ ಯಾನು ನಿನ್ನಾಡೆ ಬರ್ಪುಣೆ ಮಾರ ಈ ಮಾರ್ಲಿಂದ ಸೆಟ್ ಓಡೆ ಬರಲು ಕುಲ್ಲಲ್ಪ ಕುಲ್ಲ ಇಂಚಿನೇನು ಮಾತ ಸಾಂತ್ವನ ಈ ಮೂಲು ಬಿತ್ತಿಡು ನಿನ್ನ ಅಂದಿತ್ತೆ ಏನೋ ಅರ್ಜೆಂಟ್ ಬರ್ರೆ ಬಂಡ ಅರ್ಜೆಂಟ್ ಬರ್ರೆ ಬಂಡ ಅರ್ಜೆಂಟ್ ಬರ್ರೆ ಬಂದಿದ್ದ ಎಂಜಿನ ವಿಷಯ ಅದು ಈ ಇಂಚ ಮಲ್ಪೋಲೆ ಅಂಕೇಂಡು ಈ ಇಂಚ ಮಲ್ಪೋಲೆ ಅರೆ ಯಾಂದಾದ ಮಲ್ತೆಯ ಈ ಒಂಜಿ ತೆರಿನೇ ಆಯ್ತ ಒಂಜಿ ಎಟ್ಟೆ ಕಲ್ತಿನೇ ಆಯ್ತು ಈ ನಿನ್ನ ಮಗಳದೆ ತೆರೀದೆ ಆಣ ನಿನ್ನ ತದ್ದು ಆಣ ಒಂದೇ ತೆರೀದೆ ದಾದ ಎಂಜಿನ ಎಂಜಿನ ಈ ನಿನ್ನ ಮಗನಲ್ಲಿ ಎತ್ತೊಂದು ಹೋಗ್ತದೆ ಸ್ವಯಂ ನಿಕ್ ಅಕ್ಕುದಾದನು ಜೋಕುದಾದನು ತೆರಿಯನ್ನು ತಪ್ಪು ಅಂತೇಳಿ ನಮ್ಮ ಹಿರಿಯಕ್ಕಳು ಅವೇನು ತಿಂದು ಸರಿ ಮಾಡ್ಕೊಡೆ ಅವೇನು ಬಿಡ್ತು ಲೆತ್ತೊಂದು ಓದ್ತತ್ತ ಇದೇ ಈ ಲೆತ್ತೊಂದು ಓದ್ತತ್ತ ನಿನ್ನ ಮಗನೇನು ಇಲ್ಲ ಕೂಡ ದಾದ ಅನ್ಕೋ ಗುಡಂಜಿ ಮದ್ವೆ ಅನ್ಕೋಣೆ ಗುಡಂಜಿ ಮದ್ವೆ ಅನ್ಬೇರೆ ಆಪಡ ಎಲ್ಲ ಒತ್ತೋನು ಬೇರೆ ನಿಕ್ ಸ್ವಯಂ ಉಂಟ ಒಂಚೂರು ದಾರ ಇಂಚ ಮಾಡ್ಕೋ ಮಾರೈ ಮಾರಪ್ಪ ನಿಜವಾದಲ ಬ್ರೈಟಿ ಒಂದುವೇ ಆಲೋಚನೆ ಎಂಡಲಿತ್ತು ಎಂಡಲಿತ್ತು ಒಂದುವೇ ಆಲೋಚನೆ ಬೈದಿನಿ ಎಂಕಲ ದಾದಂದು ಯಾನು ಇಂಚದಾಯ್ತು ಈ ಭಾರಿ ಬ್ರೈಟ್ ಅಂತ ಆಯ್ತು ಶಾಲೆಡು ನಿಕ್ ಒಂಜಿ ಬೇರೆ ಮಾಸ್ಟರ್ ಒಂಜಿ ಪ್ರಶ್ನೆ ಕೇಂಚೆ ಆನೆ ಎಂಚ ಏ ಮಾರಪ್ಪ ದೊಡ್ಡವನಾದ್ಮೇಲೆ ಏನಾಗ್ತೀಯ ಇದಾದ ಒಂಡ ನಾನು ಮಿಲಿಟರಿಗೆ ಸೇರ್ತೇನೆ ಯೋಧ ಆಗುತ್ತೇನೆ ಆತ ನಿಜವಾದಲ್ಲ ಈ ಪಂಡಿನ ಆ ಈ ಪಂತರ್ಥ ಆ ಪಂಡಿ ಲೆಕ್ಕನ ನಡಪ ಅಂಡ ಎಂಕಲ ಆಸೆ ಇಜ್ಜಾಂಡ್ ಅಂಡ ಬಕ ಈ ಪೋಯಾತ ನಿಜವಾದಲ ಭಾರತ ದೇಶದ ಆ ಮಣ್ಣದ ಆ ಸೇವೆಯನ್ನು ಮಲ್ತೈ ನಿಜವಾದಲ ಭಾಗ್ಯಶಾಲಿ ಭಾಗ್ಯವಂತೆ ಈತ ಮಾತ ಮಲ್ತತ್ತ ಭಾರತ ಪನ್ಪಿನ ಒಂಜಿ ಪವಿತ್ರವಾಯಿನ ಮೂಜಿ ಅಕ್ಷರದ ಅರ್ಥ ಗೊತ್ತು ನನಗೆ. ಭಾರತ ಬಂಡ ದೇಶ, ದೇಶ ಭಾರತ ಬಂಡ ದೇಶ, ಅವು ನಮ್ಮ ದೇಶ, ಭಾರತ ನಮ್ಮ ಅವರ್ ಕಂಟ್ರಿ, ಅವು ಅವು ಮಾತೆರೆಗಳ ಗೊತ್ತು. ಅಂಗನ ಮಾಡಿದ ಜೋಕುಲ ಸಮೇತ ಬಂದ್ಪೇರೆ ಹಣೆಯನ ಭಾರತ ಈ ಮೂಜಿ ಪವಿತ್ರವಾಯಿನ ಅಕ್ಷರದ ಅರ್ಥದಾದ ಗೊತ್ತಿದೆ. ಆ ಮೂರು ಶಬ್ದಗಳ ಅರ್ಥ ಉಂಟು. ಬೊಕ್ಕ ಬೊಕ್ಕ ಈ ಸೇವೆ ಮಲ್ಪೆರೆ ಅವು ಹೆಂಗೆ ಗೊತ್ತಾದ ಕೆಟ್ಟಗೇನೆ ಭಾರತ ಭಾವನೆಲೆಗೆ ರಟ್ಟು ಎನ್ನಂದೆ ತಪ್ಪುನು ತಿದ್ದೊನ್ನ ಶಾಲೆನೆ ಭಾರತ. ಆತ ಅರ್ಥಕೊಂಡು ಈ ಅವಕಾಶಕ್ಕೂ ನಮ್ಮ ದೇಶೋಡು ಮಾತ್ರ ಬೇತೆ ವಾ ದೇಶೋಡ್ಲ ಈ ಅವಕಾಶ ಸಿಕ್ಕ ಮಿಲಿಟರಿ ಈತ ದೊಡ್ಡ ಮಾರ. ದಾದಾ ನಮ್ಮನೆ ಮಲ್ಲೇಜಿ ಈತನ ಯಾನಿತಿಲೇಕನ್ ಗೊತ್ತಣ್ಣದ ಆತನ ಆ ಭಾರತದ ಮಣ್ಣದ ಸೇವೆ ಮಲ್ತತ್ತ ಈ ಒಂಜಿ ರೆಡಿ ಆದ ಪೋತತ್ತ ಈ ಪಣ್ಣನ ಈ ವಿಷಯ ಉನ್ನತ ಯಾನು ಎನ್ನ ಮಗನನ್ನು ದಾಯಿ ಎಡಲೆ ತಂದು ಪೋಯೆ ಅವತ್ತ ಜೋಕುಲು ಜೋಕುಲಾಟಿಗೆ ಲವ್ ಮಂತೊಂದು ಇಡೀ ಬದುಕಿನ ಹಾಳು ಮಾಡ್ತಾರೆ ಬನ್ನಿ ಅಕ್ಲೆಗೆ ಒಂಜಿ ಜವಾಬ್ದಾರಿ ಬರೋಡು ಪನ್ಪಿನ ಉದ್ದೇಶಡು ಯಾನು ಅಕ್ಲೆಗೆ ಇಲ್ಲಡೆ ಜ್ಞಾನ ಇಲ್ಲಡೆ ಪೋಯಿನಿ ಅಂದ ಆ ದಯಬಂಡ ಇತ್ತದ ಜೋಕುಲೆಗೆ ನಮ್ಮ ಉಪದೇಶ ಮಂತ ನಾಕುಲು ಅರ್ಥ ಮಂತ ವ್ಯರ್ಥವು ಖಾಲಿ ನಮ್ಮ ದಾದ ಬಂದರೆ ಹಿರಿಯಕನ ಗಾದೆ ಮುಳ್ಳು ಮುಳ್ಳುಡೇ ದೆಪ್ಪೋಡು ಐಕು ಮಂತನ ಯಾನಂಜಿ ಬೇಲಂದು ಹೆಂಗ ಆತ ಗೊತ್ತುಜ ಎನ್ನ ಮಗನ ಮದ್ಮೆ ಆಯ್ನಾಳೇನು ಇಲ್ಲಡ ಕೊಡ್ಪೋ ಎನ್ನಾಡ ಎಲ್ಲ ಕೊಡೋರು ಏನ್ ಬರ್ತಿ నువ్వు ಅಕ್ಲೆಗೆ ಜವಾಬ್ದಾರಿ ಬರೋಡು ಬಂದು ಯಾನೆ ಬೊರ್ಚಾಂದನ ಒಂಜಿ ಉದ್ದೇಶ ಒಂದು ತಂದು ಓದಿನ ಅತ್ಯ ಅತ್ಯ ನಿನ್ನ ಅಬತರ ದಾದನಾಗಿರುತ್ತೆ ಅಬತರ ಆತ ಕಟ್ಟೋಡು ಹಾಕೊಂಡು ಆತ ಆತ ಕೊಡೊಂಜಿ ಗುಡ್ ನ್ಯೂಸ್ ಉಂಟು ಯಾನು ಎನ್ಮ ಫ್ಯಾಕ್ಟ್ರಿ ಆ ಎನ್ಮ ಫ್ಯಾಕ್ಟ್ರಿ ಆ ಎನ್ಮ ಫ್ಯಾಕ್ಟ್ರಿ ಒಂಜಿ ರಟ್ಟು ಫ್ಯಾಕ್ಟ್ರಿ ಯಾನೆ ಎನ್ನ ಮರ್ಮಯನ ಪುದರ್ ಆಕಾಶನ ಪುದರ್ ಬರೆದಿದ ಟೈಲ್ಸ್ ರಟ್ಟು ಟೈಲ್ಸ್ ಏನೊಂದು ಬರೆದು ಬರೆದು ಕೊಟ್ಟೆ ಅಂದ ಹಾ ಬಂದ್ರೆ ಒಂದು ಸಸ್ಪೆನ್ಸ್ ಅದು ಏಪ ಇಂಕ ಅವಕಾಶ ತಿಕ್ಕುಣ ಪನ್ಪುಣ ಆನಿ ಬತ್ತ ಕಟ್ಟುವೆಗೆತ್ತ ಮತ್ತ ಇಲ್ಲು ಮತ್ತ ಕಟ್ಟುವೆ ಮತ್ತ ಬಿದಡ್ದಿ ಆನಿ ಒಕ್ಕೇಳದ ಪೊರ್ತುಕು ಆಡ ಪಂಡ್ರೆ ಆತ್ನೇಟ ಏಳನ ಮಗ ನಿನ್ನ ಪಂಡ್ರೆ ಬಲ್ಲಿ ಬಜ್ಜಿ ಪೊಂಜೋಲೆಕ್ಕೆ ಏರೆಗ್ಲ ಗೊತ್ತಾರೆ ಏರೆಗ್ಲ ಗೊತ್ತಾರೆ ಬಲ್ಲಿ ರಟ್ಟು ಫ್ಯಾಕ್ಟ್ರಿ ನಾಯನ ದೊಡ್ಡ ಬರುತ್ತೆ ದೈ ಎನ್ನ ಮಗಲು ಅಲ್ಲಿಗೆ ಗತಿ ಜನಲೆಕ್ಕಾಯರೆ ಬಲ್ಲಿ ಐಕು ಬಡ ಉಂಟು ತೋಚಿ ಇಟಿ ನಾನು ಏಪಲ ಬಿಟ್ಟು ಸಾರಿ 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 ವೇಣುಗೋಪಾಲ್ ತಾನೆ ಶಾಖಂಡಿದ್ದು ವೇಣು ಚೈತ್ಮಲ್ಲ ಜನ ಬಂದದ್ದು ಶಾಖಂಡೆ ಆವಡೆ ಶಾಖಾವಡೆ ಊರ ಅಲೆ ಬರ ಏ ಇದೇ ಕಾರ್ 40 ಲಕ್ಷದ ಆಡಿ ಕಾರ್ ಅವತ್ತಂದೆ ಕೂಡ 50 ಲಕ್ಷದ ಇಲ್ಲು ಕಟ್ಟ ದೇವರು ಮೂರು ಬರಿ ಹೊಡಿಯೇ ಸುರೂತ ಇಲ್ಲೋ ಕೆಲದ ಇನ್ವಿಟೇಷನ್ ಇರಾಗೆ ಕೊರ್ಪಣಿ ಆಮನ್ಯರೇ ಸಾರಿ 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 ವೇಣುಗೋಪಾಲರೇ ಆತಂಬೆ ಆಕಾಶ ಆತಂಬೆ ಒಂದು 40 ಲಕ್ಷದ ಕಾರುಗೆ ತೊಂಡ ಆಯ್ತಮಿತ್ತು 50 ಲಕ್ಷದ ಇಲ್ಲಿಗೆ ತೊಂಡ ನೆಕ್ ಮತ್ತು ಒಲ್ತುಮೆ ಕಾಸು ನಿಕ್ಕಿ ಒಲ್ತುಮೆ ಏ ಬೊಬ್ಬ ಕಾಸು ಒಲ್ತು ಎಂಚಾದಾಗ ಬಂದು ಕೇಂದ್ರವಲ್ಲ ಯಾರು ಆನಂಜೋಯಿ ಎಂಕ್ಲ ಕೆಸರಿತ್ತಿನಲ್ಲ ದೊಂಕು ನೀರಿತ್ತಿನಲ್ಲ ದೊಂಕು ಅರ್ಥ ಆಗತ್ತೆ hello mister Vamanna sorry sorry Venugopal ಇತ್ತೆ ನಮ್ಮ ಎ ಸಿ ಕಾಸ್ತ ಹಾಸಿಗೆ ಬಂಗಾರದ ಕಾಜಿ ಶವರ್ ಮಟನ್ ಚಿಕನ್ ಬಿರಿಯಾನಿ ನಮ್ಮ ಇಲ್ಲಲ್ಲ ಉಂಡಿ ನಮ್ಮ ಮಗಳ ಪಲ್ಲೆ ಗೊತ್ತಾಡತ್ತ ವೇಣುಗೋಪಾಲ್ ರೇ ವೇಣುಗೋಪಾಲ್ ರೇ ಇಲ್ಲ ಮಗಳ ಬರಿಯರ ಪಲ್ಲೆ ಅವ ತಾಯಿ ಕೂಡ ಒಟ್ಟಿಗೆ ಸಂಸಾರ ಮಲ್ಪೆರತ್ ಗೊತ್ತಾಡ ಡಿವೋರ್ಸ್ ಪೇಪರ್ಗೆ ಸೈನ್ ಮಾಡ Go! Volkswagen. Volkswagen Mangalore, Airport Road, Yeyadi, Mangalore. Volkswagen. ಹಳ್ಳಿ ಜನ ಪೇಟೆಗೆ ಹೋಗ್ತಾರೆ, ಪೇಟೆ ಜನ ಹಳ್ಳಿಗೆ ಬರ್ತಾರೆ. ಉಡುಪಿ ಜಿಲ್ಲೆಯ ಬ್ರಹ್ಮಾವರದಲ್ಲಿ ಸತ್ಯನಾಥ್ ಸ್ಟೋರ್ಸ್ ಬಟ್ಟೆ ಮಳಿಗೆ ಹೊಸ ರೂಪದಲ್ಲಿ ನವ ರಂಗಿನಲ್ಲಿ ನಿಮ್ಮನ್ನು ಸ್ವಾಗತಿಸಲಿದೆ. 20 ರಾಜ್ಯಗಳಿಂದ ಅಲ್ಲಿಯ ವೈವಿಧ್ಯಮಯ ಜವಳಿಯ ಸಂಗ್ರಹ. ಸತ್ಯನಾಥ್ ಸ್ಟೋರ್ಸ್ ಅಂದರೆ ಸಾಂಪ್ರದಾಯಿಕ ಮತ್ತು ಆಧುನಿಕ ಬಟ್ಟೆಗಳ ಮಹಾಸಂಗಮ. ಒಮ್ಮೆ ಭೇಟಿ ಕೊಡಿ, ನಮ್ಮ ಆತಿಥ್ಯ ನೋಡಿ. ನೂತನ ಮಹೋದಯ.